ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಚಿಕನ್ ಟಿಕ್ಕಾ ಎಂಚ ಮಲ್ಪುಂದು ಬಂದು ಪನ್ಪೆ ಚಿಕನ್ ಟಿಕ್ಕಾ ಮಲ್ಪರೆಗೆ ಯಾನ 1 kg ಬೋನ್ಲೆಸ್ ಚಿಕನ್ ಗೆತ್ತಂದಿನಿ ಅದನ್ನು ಕ್ಲೀನ್ ಮಲ್ತದ್ದು ಒಂಜಿ ಚೂರ್ಲ ನೀರ್ದ ಪಸೆ ದಾಂತೆ ಗೆತ್ತದಿ ಒಡು ಅರ್ಧದಿ ಒಡು ಲಾಯಕ್ ಮಲ್ತದ್ದು ನೆಕ್ ಫಸ್ಟ್ ಎಣ್ಣೆಕ್ ಶುಂಠಿ ಬೆಳ್ಳುಳ್ಳಿ ಬೊಕ ಕಾಯಿ ಮುಂಚಿದ ಪೇಸ್ಟ್ ಮಲ್ದಿನೇನು ಪಾಡ್ದೆ 2 ಚಮಚದಾತ್ ಪಾಡ್ದೆ ಮತ್ತೆ ಬ್ಲ್ಯಾಕ್ ಸಾಲ್ಟ್ ಕಪ್ಪು ಉಪ್ಪು ಒಂದು ಟೇಸ್ಟ್ಗೆ ಏತ್ ಬೋಡು ಆತ್ ಪಾಡ ನೋಡು ಮತ್ತೆ ಮುಂಚಿದ ಪುಡಿ ಪಾಡ್ಬೇನ ಎನ್ 3 ಚಮಚದಾತ್ ಮುಂಚಿದ ಪುಡಿ ಪಾಡ್ದೆ ನಿಖಿಲ್ ಎಂಚ ಖಾರ ತಿನ್ಪರ ಆ ಟೇಸ್ಟ್ ಮಿತ್ತು ಮುಂಚಿದ ಪುಡಿ ಪಾಡ್ಲೆ ಚೂರ್ ಮಂಜಲ್ದ ಪುಡಿಲ ಪಾಡ್ದೇನ ಕೋರಿ ಸ್ಮೆಲ್ ಬರ್ರೆ ಬಲ್ಲಿ ಬಂದು ಮತ್ತೆ ಟಿಕ್ಕಾ ಮಸಾಲ ಪಡೆ ಗರಂ ಮಸಾಲ ಒಂಜಿ ಅರ್ಧ ಚಮಚದಾತ್ ಇತ್ತೆ ರಿಫೈಂಡ್ ಆಯಿಲ್ ಊಲ ಹಾಕೊಂಡು ಇಚ್ಚಿಂಡ ಸಾಸಿಮಿ ಎಣ್ಣೆ ಪಂಡ ಬೆಸ್ಟ್ ನೆಕ್ ಬೊಕ ದೈ ಪಾಡೆ 1 ಕಪ್ ದಾತ್ ದೈ ಪಾಡ್ದೆ ಅನ್ನೆಕ್ ಇತ್ತೆ ಬೇಸನ್ ಕಡ್ಲೆ ಹಿಟ್ಟು 1 ಚಮಚದಾತ್ ಕಡ್ಲೆ ಹಿಟ್ಟು ಪಾಡ್ದೆ ಒಂದು ಚಿಕನ್ಗು ಮಸಾಲ ಸರಿ ಅದು ಅಂತರಿಗೋಸ್ಕರ ಪಾಡ್ದಿನಿ ಸರಿ ಮಿಕ್ಸ್ ಮಲ್ತನ್ವೆ ಏನು 3/4 ಕಪ್ ದಾತ್ ದೈ ಪಾಡ್ದಿನಿ ನೆಕ್ಕಿತ್ತ ನಾನು ಒಂಚೂರು ದೈ ಪಾಡ್ದೆ ಸರಿ ಮಿಕ್ಸ್ ಮಲ್ತಿಗೆತನ್ವೆ ಇಂಚ ಈತ್ ಹದಕ್ಕೂ ಮಲ್ತಿಗೆತ್ತು ನೋಡು ಮಸ್ತ್ ನೀರಾರ ಬಲ್ಲಿ ಮಸಾಲ ಚಿಕನ್ ಹಿಡ್ದು ಬುಡ್ಪುಂಡು ನೀರಾಂಡ ಚೂರ್ಲ ನೀರ್ ಪಾಡ್ರೆ ಇಜ್ಜಿನೆಕ್ ಮತ್ತೆ ಚಿಕನ್ದ ಪೀಸ್ ನೆಕ್ ಪಾಡುಡು ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಟ್ಟು ದುಂಬುದ ವಿಡಿಯೋ ಪಾಡ್ದಿನಿ ವ್ಲಾಗ್ ಮಲ್ದಿನ ಹೆಂಗ್ ಮಸ್ತ್ ಜನ ಕಮೆಂಟ್ ಮಲ್ದಾರೆ ಕಮೆಂಟ್ ತುದು ಹೆಂಗ್ ಮಸ್ತ್ ಖುಷಿ ಆತಂಡು ಥ್ಯಾಂಕ್ ಯು ನಿಗಲೆ ಪೂರ ಜನಕ್ಲ ಒಂದಿನ ಪೂರ ಸರಿ ಮಿಕ್ಸ್ ಮಲ್ತಿಗೆತ್ತು ನೋಡು ಮಸಾಲ ಪೂರ ಚಿಕನ್ ಡೆಡ್ಡೆ ಮಿಕ್ಸ್ ಆವಡು ಸರಿ ಮಿಕ್ಸ್ ಮಲ್ತಿಗೆತ್ತೊಂಡೆ ಒಂದು ಪೂರೆನ್ನ ಒಂದಿನ ಎಣ್ಣೆ ಫ್ರಿಜ್ ದೀಪ ಒಂಜಿ 2 ಗಂಟೆ ಐಡ್ ಜಾಸ್ತಿ ದಿಂಡನೆ ಎಡ್ಡೆಲ್ಲ ಹಾಕೊಂಡು ಇತ್ತೇನು ನೀರುಳ್ಳಿ ಬೊಕ ಕ್ಯಾಪ್ಸಿಕಮ್ ಟೊಮೆಟೊ ಇಂಚ ಕಟ್ ಮಲ್ತಿಗೆತ್ತುಂದೆ ಚಿಕನ್ಲ ರೆಡಿ ಉಂಡೆನ್ನ ಮ್ಯಾರಿನೇಟ್ ಮಲ್ದಿನ ಮತ್ತೆ ಒಂಜಿ ಸಿಮ್ಲಾ ಮಿರ್ಚಿ ಚಿಕನ್ ಬೊಕ ನೀರುಳ್ಳಿನ ಇಂಚ ಸೀಕಗ್ ತಿಕ್ಕಾಡು ಒಂಜೊಂಜಿ ಒಂದಿನ ಗೆಂಡ ಪಾಡ್ದು ಪಿದೇಡ್ ಮಲ್ದಿನಿ ಇಲ್ಲದ ಉಳ್ಳಾಡ್ ಮಲ್ದಿನತ್ತು ಗ್ಯಾಸ್ ಇಡ್ಲ ಮಲ್ದಿಜಿ
ಒಂದು ರೆಸಿಪಿ ಮಲ್ಪರೆಗೆ ನಣ್ಣೆ ಬೊಕ್ಕ ನಮ್ಮೆಗೆ ಹಿಂಗೆ ಹೆಲ್ಪ್ ಮಲ್ದಿರೆ ನಿಕ್ಲರ್ ಇಂಚ ಟ್ರೈ ಮಲ್ತುಲೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಮತ್ತೆ ಮಸಾಲ ಇತ್ತಿನ ಎಣ್ಣೆಕ್ಲ ಒಂಚೂರು ಮಿತ್ತಿಗೆ ತಾಗೌಡು ಗೆಂಡ ಪಾಡ್ದು ರೆಡಿ ಮಲ್ತೇನೆ ಬೊಕನ್ ಬಟರ್ ಲಗೆ ತೊಂದೆ ಫಸ್ಟ್ ಇಂಚ ಚೂರು ಬಟರ್ ತಾಗೌಡು ಐಡ್ ಬೊಕ್ಕ ಐತ ಮಿತ್ತಿಂಚ ದೀವುಡು ಗೆಂಡ ಮಾತ್ರ ಲಾಯ್ಕ್ ಇಪ್ಪೊಡು ನಿಕ್ ಒಂತೆ ತಿರ್ಗ ದೀವನ ಬಟ್ರ್ ತಾಗೌಡ್ ನಿಕ್ ಇಚನ ನೆಯ್ಲ್ ಹಾಪುಂಡು ಎಣ್ಣೆಲ ಹಾಪುಂಡು ಬಟರ್ದ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ನಿಟ್ ಇತ್ತೊಂದು ಕಾಯನ್ ಬೈದು ಇಂಚ ತಿರ್ಗ ದಿಂಟ ಇಜನ ಒಂಜೆ ಸೈಡ್ ಕಾಯುಂಡು ತೂ ಅರ್ಲರ ಬುಡ್ರೆ ಬಲ್ಲಿ ನಿಕ್ ರೆಡಿ ಆತಂಡು ಚಿಕನ್ ಟಿಕ್ಕ ಎನ್ನ ನಿಕ್ಲೋರ್ ಇಂಚ ಟ್ರೈ ಮಲ್ತುಲೆ ನಿಕಲ ಇಂಚ ಅನ್ಪಂದು ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.